ನಮಸ್ತೆ ಮಾತರಿಗ್ಲ ಫೈನಲಿ ಕಿವಿಯನ್ನು ಎದುರು ಬರೋನು ಮಸ್ತ್ ಜನ ಏನು ಪಂಡ ಮಸ್ತ್ ಜನ ಕ್ವಶನ್ಸ್ಗೇನು ಹೊಂದಿತ್ತೇರು ಇರ್ನ ಊರೋಲು ಇರ್ನ ಎಜುಕೇಷನ್ ದಾದ ಇರ ಏತ್ ಜೋಕೆಲ್ಲ ಬುದಾರ್ದಾದ ನಿಜ ಪ್ರತಿ ವಿಡಿಯೋಗ್ಲ ಕಮೆಂಟ್ಸ್ ಬರೋ ಹೊಂದಿತ್ತು ಅದಕ್ಕೋಸ್ಕರ ಒಂಚಿ ಕಿವಿಯನ್ನೇ ಮನ್ಪುಗ ಅಂದು ಅದಕ್ಕೆ ಪಂಡ ಹೊರಾನೆ ಪಂಡದ ಗುಂಡ ರಗಳ ಇಜ್ಜತೆ ಇಜಿನ ಪ್ರತಿ ಕಮೆಂಟ್ಲ ಮಲ್ತು ಕಮೆಂಟ್ಗೆ ರಿಪ್ಲೈ ಮಲ್ತು ಅನ್ಕೊಲ್ಯಾರಲ್ಲ ಅಪ್ಪ ಜೊತೆ ಅಂಚದು ಡೈಲಿ ಒಂಜಿ ಕ್ವಶನ್ಸ್ ಬಂದಾಗ ದಿನಾಲ ಅವೇ ಆನ್ಸರ್ ಪಂಡದು ಪನ್ಪುನದ ಅದಕ್ಕೊಂದು ಅಂಚದೊಂಜಿ ಕ್ಯೂಎನ್ಎ ಮನ್ಪುಗ ಅಂದು ನಿಕ್ಲೆಡ ಕ್ವಶನ್ಸ್ ಪೋಸ್ಟ್ ಬಂದಿತ್ತೆ ಸೊ ಮಸ್ತ್ ಜನ ಮಸ್ತ್ ಕ್ವಶನ್ಸ್ ಕೇಂದ್ರ ಪೂರ ಇನ್ನು ಆನ್ಸರ್ ಪನ್ನೊಂದಿಲ್ಲ ಒಂದಾಯ್ಬುಗ ಕೂಡ ಕ್ವಶನ್ಸ್ ಪೂರ ಬರಂದೇನು ಪೂರ ಪಣ್ಣದು ಬಿಡ್ತು ಅವರಾನೆ ಅಂಚನೆ ಅನ್ನ ಪೋಸ್ಟ್ ಪಾಡ್ನೇಕ್ ಮಸ್ತ್ ಜನ ಕ್ವಶನ್ಸ್ ಕೇಂದ್ರ ಥ್ಯಾಂಕ್ ಯು ನಿಕ್ಲೆಗ್ ಓಕೆ ಇದು ಫಸ್ಟ್ ಇಂಕ ಮಸ್ತ್ ಕ್ವಶನ್ಸ್ ಬೈದನು ಇಟ್ ಫಸ್ಟ್ ಒನ್ ಎನ್ನ ಊರು ಹೋಗುಂಡು ಮಸ್ತ್ ಜನಕ್ಕೆ ಏನು ಹೊಂದಿತ್ತೇರು ಎನ್ನ ಹಸ್ಬೆಂಡ್ನ ಇಲ್ಲು ಮಾಣಿ ಅಮ್ಮನ ಇಲ್ಲು ಚಾರ್ ಮಾಣಿ ಪಂಡ ಕುಡ್ಲಟ್ಟು ಉಪ್ಪಿನಂಗಡಿ ಪೋನಾಗ ಮಾಣಿಂದು ತಿಕ್ಕೊಂಡು ಮಾಣಿ ಪಂದು ತಿಕ್ಕೊಂಡು ಪರ್ಟಿಕ್ಯುಲರ್ ಪ್ಲೇಸ್ ಮಾಡೋಣ ಮಾಣಿಂದು ಪನಲ್ಲಿ ಬಟ್ ನಮ್ಮ ಕೈಡ್ದು ಉಲಾಯಿ ಬರಡು ಮಾಣಿಂದು ಪನೋಲಿ ಅಮ್ಮನ ಇಲ್ಲು ಚಾರ್ ಅಂಚನಿ ಯಾನು ಕನ್ನಡನ ತುಳುನ ಅಂದಕ್ಕೇನು ಹೊಂದಿತ್ತೇರು ಮಾತೆಲ್ಲ ಅವಾಗ ಕೆಲವರು ಪಂಡೇರಿರು ಮಂಗಳೂರು ಕನ್ನಡದ ಪಾತಿರ್ಜಾರು ಮಂಗಳೂರು ಕನ್ನಡ ಪಾತಿರ್ಲೆ ಬೆಂಗಳೂರು ಕನ್ನಡ ಮಿಶ್ರ ಮಲ್ಪುವಾರು ಇಂಕ ಮಂಗಳೂರು ಕನ್ನಡ ಅದು ಬರ್ಪುಜಿ ಅದಕ್ಕೆ ಪಂಡ ಯಾನು ಪುಟ್ಟಿನಿ ಗಟ್ಟಡು ಅಂಚ ಗಟ್ಟಡು ಪಂಡ ಕೊಟ್ಟಿಗ್ಯಾರ ಅಂಚಿ ಅಲ್ಪ ಕನ್ನಡನೇ ಪಾತಿರ್ನತ್ತೆ ಅಲ್ತ ಕನ್ನಡನೇ ಇಂಕ ಬೈದಂಡು ಇಂಕ ಆಲ್ರೆಡಿ ಪಂಡ್ತೆ ಒಂಜಿ ವೀಡಿಯೋಡು ಎನ್ನ ಒಪ್ಪನ ಅಮ್ಮನ ಅಮ್ಮ ಇಂಕ ತುಳು ಕಲ್ಪೈನಿ ಅಂಚದು ತುಳು ಬರ್ಪುಣೆ ಇಂಕ ಗಟ್ಟಾಡ್ದು ಬುಕ್ ಇತ್ತು ಸಾರು ಮಾಡಿದ್ದೆ ಊರಡೆ ಇಪ್ಪುನ ನಮ್ಮ ಫಸ್ಟ್ ಇತ್ತೀನಿ ಗಟ್ಟಾಡು ಅಂಚದು ಅಲ್ತ ಕನ್ನಡ ಮಸ್ತ್ ಬರ್ಪುಣೆ ಇಂಕ ಕುಡ್ಲ ಕನ್ನಡ ಅದು ಬರ್ಪುಜಿ ಓಕೆ ನೆಕ್ಸ್ಟ್ ಕ್ವಶನ್ಸ್ ಇಂಕ ಏತ್ ಏಜಡ್ ಮ್ಯಾರೇಜ್ ಆಗ್ತೀನಿ ಅಂದ ಬೈದನು ಇಂಕ 13 ವರ್ಷದ ಮದ್ಮೆ ಆಯ್ನಿ ನಾನು ಏತ್ ಕಲ್ತಿದ್ದಾರೆ ಅಂದೆಲ್ಲ ಕೇಂದಿರ ಕಲ್ತಿದ್ದೀನಿ ಪಿ ಯು ಸಿ ಆಯ್ಬೇಕು ನಾನು ಬ್ಯೂಟಿ ಪಾರ್ಲರ್ ಹೋಗಿದ್ದೆ ಬ್ಯೂಟಿ ಪಾರ್ಲರ್ ಹೋದು ಆಯ್ತಾ 5 ತಿಂಗಳು 6 ತಿಂಗಳು ನನಗೆ ಮದ್ಮೆ ಆಂಡ್ ಇಂಕ 20 ವರ್ಷಕ್ಕೆ ಹನಿ ಪುಟ್ಟಿಯಲು ಅಂಚ ಇಂಕ ಜೋಕ್ಲು ರಡ್ಡು ಹನಿ ಬೊಕ್ಕ ಕೃಷ್ಣ ಹನಿನ ಫುಲ್ ನೇಮು ಸುಹನಿಂದು ಪಂಡಕ್ಕೆ ಏನು ಹೊಂದಿತ್ತಾರೆ ಹನಿನ ಫುಲ್ ನೇಮ್ ದಾದ ಕೃಷ್ಣನ ಫುಲ್ ನೇಮ್ ದಾದ ಅಂದು ಹನಿನ ಫುಲ್ ಪುದರಿ ಸುಹನಿ ಕೃಷ್ಣನ ಫುಲ್ ಪುದರಿ ಯಶ್ವಿನ್ ಕೃಷ್ಣ ಐಟ್ಲಕ್ಕೆ ಏನು ಹೊಂದಿತ್ತಾರೆ ಯಶ್ವಿನ್ ಕೃಷ್ಣ ಓಕೆ ಯಶ್ವಿನ್ ಓಕೆ ಕೂಡ ಕೃಷ್ಣ ದಾದಕ್ಕೆ ಸೇರ್ಸದಾರು ಒಂದು ಎಲ್ಲ ಪಂತೆ ಅನು ಕೆಲವು ವೀಡಿಯೋಡು ಅಷ್ಟಮಿ ಮಲ್ದಿತ್ತು ಆ ವೀಡಿಯೋಡ್ಲ ಪಂತೆ ಹಿಂಗೆ ಕೃಷ್ಣ ದೇವ್ರ ಪಂಡ ಮಸ್ತ್ ಇಷ್ಟ ಮಸ್ತ್ ಭಕ್ತಿ ಯಾನು ಕೃಷ್ಣನ ಪ್ರೆಗ್ನೆಂಟ್ ಇಪ್ಪನಾಗ ಯಾನು ಉಡುಪಿ ಮಠಕ್ಕೆ ಹೋದಿತ್ತೆ ಮಠಕ್ಕೆ ಹೋದು ಅದು ದ್ವಾರ ಎಂಟ್ರಾನಾಗ ದಾದನ್ ಗೊತ್ತಿಜ್ಜಿ ಸಡನ್ ಬತ್ತು ಗುಂಡೆನ ಮನಸ್ಸಡು ಇಂಕ ಆಂಡವಾಲೆ ಪುಟ್ಟಣ ಯಾನು ಕೃಷ್ಣ ಅಂದು ದರ್ದಿತ್ತಂದು ಆ ಟೈಮ್ ಹಿಡಿ ಕಣ್ಣುಡು ಫುಲ್ ನೀರಿತ್ತಣ ಅಂತ ನಡ್ಗೊಂದಿತ್ತನು ಸೊ ಅಂಚದು ಕೃಷ್ಣ ಪುಟ್ಟಿ ಅಂಚದು ಯಾನು ಯಶ್ವಿನ್ ಕೃಷ್ಣ ಅಂದು ಕುದರ್ದಿಯೇ ಕೃಷ್ಣ ಅಂದು ಕುದರ್ದಿತ್ತು ಪಂಡು ಒಕ್ಕ ದಿವಡತ್ತೆ ಅಂಚದಿತ್ತು ಮಾತಿರಲ್ಲ ಕೃಷ್ಣ ಕೃಷ್ಣ ಅಂದೆಲ್ಲ ಉಪ್ಪೇರು ಯಶ್ವಿನ್ ಪನ್ಪನ ಕಡಿಮೆ ಕೆಲವೇರು ಯಶು ಅಂತ ಪನ್ಪೇರು ಕೆಲವೇರು ಕೃಷ್ ಪನ್ಪೇರು ಕೆಲವೇರು ಕೃಷ್ಣ ಪನ್ಪೇರು ಇಂಚ ಮಸ್ತ್ ಬುಧರು ಉಂಡಾಗ ಒರಿಯವರು ಒಂದೊಂದು ಬುಧರಡೆ ಲೆಪ್ಪೇರು ಬೊಕ್ಕ ಪಂಡತ ಮದ್ಮೈನಿಂಕ 19 ಬೊಕ್ಕ ಹನಿ ಪುಟ್ಟಿನಿ 20 ನಾನು ದಾದ ಜಾಬ್ ಮಾಡ್ತೊಂದಿದ್ದಾರೆ ಅಂತ ಏನಿಲ್ಲ ನಾನು ಜಾಬ್ ದಾಲ ಜಿಲ್ಲೆಲ್ಲ ಇಪ್ಪುನು ಅಪ್ಪಾಗ ಪೂರ ಬತ್ತಿ ಮಲ್ತೊಂದಿತ್ತೆ ಬತ್ತಿದ ವಿಡಿಯೋ ಎಲ್ಲ ನಿಕ್ಲೆಡ ಪಾಡ್ದೆ ಪಂಡ ಇಲ್ಲ ಇಪ್ಪನಾಗ ದಾದಾಂಡ ಮಲ್ಪುಗಂದು ಬತ್ತಿ ಮಲ್ತೊಂದಿತ್ತೆ ಇತ್ತೆ ಕಡಿಮೆ ಮಲ್ಪುಜಿಂದಿಜ್ಜಿ ಯೂಟ್ಯೂಬ್ ತೆಕ್ಕೊಂಡು ಬತ್ತಿ ಅಪ್ಪುಜಿ ಬತ್ತಿ ತೆಕ್ಕೊಂಡು ಯೂಟ್ಯೂಬ್ ಅಪ್ಪುಜಿ ಅಂಚ ಅದೊಂತೆ ಉಂಟದೆ ಅಲ್ಲಿ ನೆಕ್ಸ್ಟ್ನೇ ಬತ್ತಿ ಅಂಚ ಇಲ್ಲಲ್ಲ ಇಪ್ಪುನು ಇಲ್ಲದ ಬೇಲೆನೇ ಉಂಡು ಮಸ್ತ್ ಬೇಲೆ ಇಪ್ಪರು ಇಪ್ಪನಾಗ ಮಸ್ತ್ ಜನ ಇಪ್ಪಬೇರು ಅಂಚದು ಎಂಕ ಪಂತ ನಿಕ್ಲೆಡ ಫಸ್ಟ್ ವಿಡಿಯೋಡ್ ಪಂತೆ ಎಂಕ ಪಿದ ಇಪ್ಪೋದು ಬೇಲೆ ಮಲ್ಪರ ಆಪುಜಿ ಐಕ್ಯಾನು ಯೂಟ್ಯೂಬ್ ಒಂದಾಯ್ತು ನೀ ಪಂಡ ಅಂಡ ಮುಲ್ ಬುಡ್ದು ಪಾರನೆ ಗೊತ್ತಿಜಿ ಎಂಕ ಪಿದ ಇಪ್ಪೋದು ವರ್ಕ್ ಮಲ್ಪರ ಆಪುಜಿ ಅಂಚದೇನು ಯೂಟ್ಯೂಬ್ ಚಾನಲ್ ಓಪನ್ ಮಾಡ್ತೀನಿ ಬೇತೆ ಆಪ್ಷನ್ ಇಜ್ಜಂದೆ ಅವುಂಡ ನೆಕ್ಸ್ಟ್ ಏನು ಹಸ್ಬೆಂಡ್ ಮಾತಿರ್ಲಿ ಇಟ್ಟ ಜಾಸ್ತಿ ಕ್ವಶನ್ಸ್ ಕೇಂದ್ರ ಮಂಡ ಒಂದೇ ಎನ್ನ ಹಸ್ಬೆಂಡ್ ಆಯ್ತು ತೋಜರು ಎನ್ನ ಹಸ್ಬೆಂಡ್ ಓಲ್ದಂಗೆ ಅದಿತ್ತಾರೆ ಮಾತಿರೆಲ್ಲ ತೋಜವಾರಿ ಇರ ಹಸ್ಬೆಂಡ್ ಮಾತ್ರ ತೋಜರು ಎಂದು ಪನ ಹೊಂದಿತ್ತಾರೆ ಇಷ್ಟದಾಲೆಜ್ಜಾರೆ ತೋಜಾರೆ ಬಾಬು ಬಿಡ್ಲೆ ಅದೇ ತೋಜವರ ಬಲ್ಲಿಂದಾಲೆ ಇಜ್ಜಿ ಬಟ್ ಆರಿಗೂ ಕ್ಯಾಮರಾದ ಎದುರು ಬರಾತ್ರಿ ಇಷ್ಟ ಇಜ್ಜಿ ಎಂಕದಾಲ ಮಂದಿ ಇಷ್ಟ ಇಜ್ಜಿ ಅದಕ್ಕೋಸ್ಕರ ಎಲ್ಲ ಆರೆಗ ಓದ್ತಾಯ ಪುರ ಮಲ್ಪಿಸಿ ಆ್ಯಕ್ಚುಲಿ ಏನು ವ್ಲಾಗ್ ಇಟ್ಟಂಗೆ ಅರಿಲ್ಲ ಲಿಪ್ಪನೇ ಕಡಿಮೆ ಕಾಂಡೆ ಪೋಂಡ ಕತ್ತಲೆ ಅಪ್ಪ ಸೊ ಇಲ್ಲಲ್ಲಿ ಓರೋರೆ ಇಪ್ಪೇರು ಇಪ್ಪುಜುನಿದ್ದಿ ಇಲ್ಲಲ್ಲಿ ಇತ್ತುಂಡಲ್ಲ ತೋಟಗ ಪಜೆ ಪಜರ ಅಂಚಪುರ ಪೂಪೇರು ಅಂಚದಾಗ ಹೆಣ್ಣು ವ್ಲಾಗ್ಡು ತೋಜಿಜರ್ ನಿಕ್ಲೆಗೆ ಆತೆ ಓಕೆ ಯಾನ್ ಲಾರೇನೆ ಪರ್ಟಿಕ್ಯುಲರ್ ಅದೆಲ್ಲ ವ್ಲಾಗ್ ಮಲ್ಪಿಸಿ ಅರೆಗ
ಇಷ್ಟ ಅಲ್ಲ ಅದಕ್ಕೋಸ್ಕರ ಇಂಕ ಬಟ್ ದಾಲ ಪನ್ಪುಜರ್ ವೀಡಿಯೋ ಪೂರ ಮನ್ಪುನಕ್ಕೆ ಬಟ್ ಆರಿಗೆ ಎದುರು ಬರ ಇಷ್ಟ ಇಜ್ಜಿ ಅದಕ್ಕೋಸ್ಕರ ಅಂತ ತೋಜವುಜಿ ಆತ ವಿಷಯ ಬಕ್ಕ ದಾಲಿಜಿ ಮಸ್ತ್ ಜನಕ್ಕೆ ಏನಿತ್ತರಿ ನನ್ನ ಹಸ್ಬೆಂಡ್ ತೋಜಲಿ ಎಂದು ಆ ವಿಡಿಯೋ ಬರು ಒಂಜಾನಿತ್ತು ಅಪ್ಲೋಡ್ ಮಲ್ತಿಪ್ಪೆ ಗೊತ್ತಿಜ್ಜಿ ಜನ ನೆಕ್ಸ್ಟ್ ವಿಡಿಯೋ ಕೃಷ್ಣನ ಅಕ್ಷರಾಭ್ಯಾಸದ ಒಂದು ವಿಡಿಯೋ ಪಾಡ್ದಾಯ್ತು ಉಳ್ಳೇರ ತೋಜರು ತೂಲೆ ತೂಪನಕ್ಲು ಪೂರ ತೂಲೆ ನೆಕ್ಸ್ಟ್ ನಾನು ಈ ಕ್ವಶನ್ ಸೇರ್ಲಿಕ್ಕೆ ಏನು ಉಜ್ಜಾರು ಒಂದು ಎಣ್ಣಿಯ ಈತ ರೀಸನ್ ಆರೆ ತೋಜ ಬಾ ಈತ ರೀಸನ್ ನೆಕ್ಸ್ಟ್ ಬೊಕ್ಕ ಕೃಷ್ಣ 5ನೇ ಕ್ಲಾಸ್ ಕೇಳಿದ್ರು ಕೃಷ್ಣ ಶಾಲೆಗೆ ಹೋಗ್ತಿದ್ದೆ 3 ವರ್ಷ ಆಗ ಹನಿ 8ನೇ ಕ್ಲಾಸ್ ಹನಿ ಇತ್ತೆ 5ನೇ ಕ್ಲಾಸ್ ಹನಿ ಇತ್ತೆ ನನ್ನ ಸ್ಕೂಲ್ ಸ್ಟಾರ್ಟ್ ಆಗಿ ಯೂನಿಫಾರ್ಮ್ ಪೂರ ಇತ್ತೆ ಹನಿ 2 ವರ್ಷ ಅಂದ್ಬಿಟ್ಟು ಅವ್ನು ಬರ್ತಾನೆ ಸ್ಕೂಲ್ ಇದ್ದಂಗೆ 2ನೇ ಕ್ಲಾಸಿಗೆ ಅಂಚ ಇತ್ತೆ ಯೂನಿಫಾರ್ಮ್ ಫುಲ್ ಅವನದೇಜಿ ಕೂಡ ಪಾಡ್ತಾನೆ ಹೋಗುಲ್ಲ ಹಬ್ಸಿದೆ ಕೂಡ ಪಲ್ಯರ ಕೊಡ್ಕೊಂಡು ಹನಿ 5ನೇ ಕ್ಲಾಸ್ ನೆಕ್ಸ್ಟ್ ಇರ್ನ ಮೊಬೈಲು ಒಂದಕ್ಕೆ ಏನಂದಿರ್ತಾರೆ ಓ ಕ್ಯಾಮರಾ ಅಡಿರೋ ವಿಡಿಯೋ ತೆಗೆದುಕೊಂಡು ನಾನು ಕ್ಯಾಮರಾ ಯೂಸ್ ಮಾಡ್ತಿದ್ದೆ ಮೊಬೈಲ್ಡೆ ರೆಡ್ಮಿ ಮೊಬೈಲನ್ನು ಬರಪುರ ದಾಳಿಜಿ ಮೊಬೈಲ್ಡೆ ಮಲ್ಪನು ವಿಡಿಯೋ ಪೂರ ವ್ಲಾಗ್ ಪೂರ ಮೊಬೈಲ್ಡೆ ಮಲ್ಪನು ಅಂಚನೆ ಫ್ರಂಟ್ ಬ್ಯಾಕ್ ಎಂಚ ವಿಡಿಯೋ ಮಲ್ಪರಂಗೆ ಏನಿರ್ತಾರೆ ಕೆಲವರು ಫ್ರಂಟ್ ಬ್ಯಾಕ್ ಮೊಬೈಲ್ಡೆ ಆಪ್ಷನ್ ಉಂಡೆ ಇಂಟು ಅಂಚ ದಯವಿಟ್ಟೆ ಮಲ್ಪ ಒಂದು ಅವರವ್ರು ಈಸಿ ಹಾಕೋಣ ಮಸ್ತ್ ಈಜಿನ ಎಂಕ್ಲಿಗೋ ಫ್ರಂಟ್ ಅವರ ತಿರ್ಗಾವಡು ಬ್ಯಾಕ್ ಅವರ ತಿರ್ಗಾವಡು ಅಂಚ ಬರೋ ಹಂಗೆ ಹಾಕೊಂಡು ಬಟ್ ಅವೇ ಇಪ್ಪು ನಡೆದವರ ಅವು ಹೆಲ್ಪ್ ಹಾಕೊಂಡು ನಂಗೆ ಮಸ್ತ್ ಹೆಲ್ಪ್ ಹಾಕೊಂಡು ಬೊಕ್ಕ ಆಯ್ತಾಯ್ತಾ ಕ್ವಶನ್ಸ್ ಹಾಂ ಒಕ್ಕ ಇರ್ನ ಡ್ರೀಮ್ ದಾದ ಅಂತ ಕೇಂದಿರು ಇಂಕ ಮಲ್ಲ ಡ್ರೀಮ್ ದಾಲ ಇಜ್ಜಿ ಇಂಕ ಫಸ್ಟ್ ಒಂದೇನು ಅಜ್ಜಿನ ಡ್ರೀಮ್ ಕಂಪ್ಲೀಟ್ ಆಗೋಡು ಅಜ್ಜಿಗೊಂಜಿ ಇಲ್ಲಿ ಕಟ್ಟೋಡು ಭಾರಿ ಆಸೆ ಅವೊಂಜಿ ಡ್ರೀಮು ಎಲ್ಲ ಒತ್ತಿನ ಕೈದು ಆಪುಚಿನ ಗೊತ್ತು ಬಟ್ ಆಯ್ತು ಅದನ್ನು ಹೆಲ್ಪ್ ಮಾಡ್ತಾರೆ ಆಪುನ ತೋಡ ಒಂದು ಫುಲ್ಫಿಲ್ ಮಾಡ್ಕೊಡು ಎಂಕ ಸ್ವಂತ ಡ್ರೀಮ್ ಪಂಡ ಒಂಜಿ ಫಸ್ಟ್ ಎಲ್ಲ ಪಂಚನಿಕ್ಲಡ ಎಂಕವರ ಮಥುರಾಗ ಪೋಡು ಕೃಷ್ಣನ ಪ್ಲೇಸ್ ಪುರ ತಿರ್ಗೋಡು ಮಥುರಾಗ ಪೋಡು ಅಲ್ಲ ಕೃಷ್ಣನ ಜನ್ಮಸ್ಥಳ ತೋಡು ವೃಂದಾವನ ఒక ನಿಧಿವನ ಅಡೆಗೆ ಪೂರ ಹೊರಪೋದು ತಿರ್ಗೋಡು ಒಂದೇ ಆಸೆ ಇಂಕ ಇಪ್ಪನಕ್ಕೆ ತುಂಬ ಅಡೆಗೆ ಹೊರ ಪೋಡು ಆಸೆ ಆಪುಣ ಗೊತ್ತಿಜಿ ಕೃಷ್ಣನ ದಯ ಇತ್ತನ ಖಂಡಿತ ಆಪುಂಡು ನಾನು ಏನಿ ಪೋಣ ಖಂಡಿತ ನಿಕ್ಲೆ ಆದ್ಮೇಲೆ ತೋಜವಯಾನೆ ಹಂಗೆ ಅಡೆಗೊಂಜಿ ಪೋಡು ಭಾರಿ ಆಸೆ ಉಂಡು ನೈಕು ತುಂಬಿತ್ತೆ ಕುಡ್ಲಾಡೊಂದು ಇಸ್ಕಾನ್ ಟೆಂಪಲ್ ಉಂಡು ಅಡೆಗೆ ಪೋತಿಜಿ ಅನ್ನ ಪೋಡು ಎಪ್ಪರ್ಜಿಂಚಿ ಅನ್ನೊಂದು ಲಾತಿಜಿ ಅಡೆಗೆಲ್ಲ ಪೋಡು ಅವೆ ಇಂಕ ಮಸ್ತ್ ಎನ್ನ ಡ್ರೀಮ್ ಅವು ಹೆಂಗೆ ಬೇಕಾದ ಆಲ ಡ್ರೀಮ್ ಇಜ್ಜಿ ಅವು ಬೋಡು ಆಲ ಡ್ರೀಮ್ ಇಜ್ಜಿ ಅಡೆಗೊಂಜಿ ಪೋಡಾತೆ ఒక ಮಲ್ಲ ಆಸೆ ಪಡೋದು ಆಲೆ ಆತೆ ಆಸೆ ಒಂದು ಅಜ್ಜಿಗೆ ಒಂದು ಇಲ್ಲು ಕಟ್ಟದು ಕೊರಡು ಅಂಚನೆ ಇಂಟು ಕೃಷ್ಣನ ಮಥುರಾಗ ಬರೋ ಉತ್ತರ ಪ್ರದೇಶ ಅಡಕ್ಕೆ ನಾವು ಮಥುರಾ ಅಡಕ್ಕೆ ಗೊತ್ತುಂಡಾಕ ಆಲ್ಮೋಸ್ಟ್ ಗೊತ್ತಿತ್ತು ನಾನು ಫಸ್ಟ್ ವೀಡಿಯೋಸ್ ಕೃಷ್ಣನ ಪ್ಲೇಸ್ದ ಬಗ್ಗೆ ಕೆಲವೊಂದು ಮಾಹಿತಿ ಕೊರೊಂದಿತ್ತೆ ನಿಕ್ಲೆಗೆ ಬಟ್ ಇತ್ತೆ ಮೈಕಲ್ ಇಜ್ಜಿ ಪಕ್ಕ ಹಿಂಗೆ ವಾಯ್ಸ್ ಕೊರೋಲ್ಲ ಪುರ್ಸೊತ್ತು ಯಾಕಣ್ಣ ಮಸ್ತ್ ಟೈಮ್ ಬೋಡು ಕ್ಲಿಯರ್ ಅದು ವಾಯ್ಸ್ ಕೊರೋಡು ಫೋಟೋಸ್ ಪೂರ ನಾಡೋಡು ಅಂಚ ಪೂರ ಆಪುನು ಅಂಚದ್ದು ಟೈಮ್ ಆಯಿತು ಅಂಜಿ ಬಟ್ ಏಪಂಡಲ್ಲ ನೆಕ್ಸ್ಟ್ ಮನ್ಪೇನು ಏಪಂಡಲ್ಲ ಐತ ಬಗ್ಗೆ ವೀಡಿಯೋ ಪಾಡೋಡು ಒಂದು ಉಳ್ಳೆ ನಾನು ಅಂಚದು ಅಡೆಗೊಂಜಿ ಪೋಡೊಂದು ಆಸೆ ಇರ್ತದೆ ಆಲ ಆಸೆ ಇಜ್ಜಿ ಇಂಕ್ ಲೈಫ್ಡು ಒಂಜಿ ಆಸೆ ಇತ್ತು ಮತ್ತುರ ಗೊಂಜಿ ಪೋಡೊಂದು ಅವು ಗುಂಡ ನೆಕ್ಸ್ಟ್ ಕೆಲವೇ ಬ್ಯೂಟಿ ಸೀಕ್ರೆಟ್ ಅದನ್ನು ಅಂಚಿನದೆಲ್ಲ ಕ್ರೀಮ್ ಪೂರ ದಾಲ ಯೂಸ್ ಮಲ್ಪುಜಿ ನಾನು ಹೋಮ್ ರೆಮಿಡಿ ಮಲ್ಪೆ ಖಂಡಿತ ಮಲ್ತೊಂದಿತ್ತೆ ದುಂಬುಲಾತ ಕಾಲೇಜ್ ಪೋನಾಗೆಲ್ಲ ಮಲ್ತೊಂದಿತ್ತೆ ಬೊಕ್ಕ ಡೆಲಿವರಿ ಪೂರ ನನಗಂತ ಬಿಡ್ದಿತ್ತೆ ಅಪ್ಪಾಗ ಪೂರ ಟೈಮ್ ಪೂರ ಆಪುಜಿಂದು ಬಟ್ ಮಲ್ತೊಂದಿತ್ತೆ ಹೋಮ್ ರೆಮಿಡಿ ಓ ಅದಿರ್ತದೆ ಸೋಲಿ ಅಂತ ಹೋಮ್ ರೆಮಿಡೀಸ್ ಪೂರ ಮಲ್ತೊಂದಿಪ್ಪೇನು ಕ್ರೀಮ್ ಪೂರ ಪಾಡ್ನ ಮಸ್ತ್ ಕಡಿಮೆ ಪಾಡುಜಿದಲ್ಲ ಅಂಚದ ಅಂಚಿನದಲ್ಲ ಇಜ್ಜನ ಸೀಕ್ರೆಟ್ ಅಂಚ ಈತೆ ಕ್ವಶನ್ಸ್ ಅತ್ತ ದತ್ತಿದಾಲ ಇಜ್ಜತ್ತ ಈತೆ ಆಲ್ಮೋಸ್ಟ್ ಈತೆ ಕ್ವಶನ್ಸ್ ಬೈದೀನಿ ಪೂರೈಕೆ ಆನ್ಸರ್ ಪಂತಂದು ಎನ್ನುವೆ ಬೆಲೆ ಮರ ತಿಕ್ಕೊಂಡಾತು ನೆಕ್ಸ್ಟ್ ಮೀನಿಗೆ ಪಾಂಡಲ ಪಂತೆ ಕೋರಿಲ್ನ ಸೌಂಡ್ ಮಸ್ತ್ ಕೇನುಂಡು ಕೆಕೆ ಅಂದು ಅವ್ರಿಗೆ ಏನಿರ್ತಾರೆ ನಿಕ್ಲೆಲ್ಲ ಏತು ಕೋರಿ ಉಂಡು ಕೋರಿ ಮಸ್ತ್ ಇಲ್ಲ ಕೂಡ ಕಿನ್ನಿ ದೀತ್ತುಂಡು ಇಲ್ಲ ಗೂಡು ಪೂರ ಮಲ್ದಿರತ್ತೆ ಇಲ್ಲ ಕಿನ್ನಿಲ್ಲ ಅಂತವರೆಗೆ ಕ್ಯೂಟ್ ಹಾಕೊಂಡು ಬಾರಿ ಶೇಕೊಂಡು ಅಂಚನೆ ಹಾಯ್ ಪಂಡ್ರ ಪಂದಿತ್ತೇರು ವಿತಾ ಹಾಯ್ ಪಂಡ್ರ ಪಂದಿತ್ತೇರು ಹಾಯ್ ವಿತಾ ಅಂಚನೆ ರವಿಚಂದ್ರಾವತಿ ಹಾಯ್ ಪಂಡ್ರ ಪಂದಿತ್ತೇರು ಹಾಯ್ ಹೇಳಿದ್ರು ಅಂಚನೆ ಉಷಾ ಪಂಡಿತರು ಹಾಯ್ ಪಂಡ್ರ ಹಾಯ್ ಅಂಚನೆ ಮಾತೆರೆಲ್ಲ ಹಾಯ್ ಕೃಷ್ಣ ಹಾಯ್ ಮನ್ಪಿ ಹಾಯ್ ಹಾಯ್ ಮಾತೆರೆಲ್ಲ
ಅಂಚನೆ ಮಸ್ತ್ ಜನ ಇತ್ತೆ ಕಮೆಂಟ್ ಮಲ್ತೊಂದುಲ್ಲೆರು ಬೆಂಗಳೂರುದ್ದು ಪಿದಾಯಿ ಊರುದ್ದು ಪೂರ ಮಸ್ತ್ ಕಮೆಂಟ್ ಮಲ್ತೊಂದುಲ್ಲೆರು ಮಸ್ತ್ ವೀಡಿಯೋಸ್ ಪೂರ ತೂಪೆರ್ಗೆ ಮಸ್ತ್ ಖುಷಿ ಆಪುಂಡು ಈರ್ನ ವೀಡಿಯೋಸ್ ನಂಗೆ ಊರು ಡಿಪ್ಪಿನ ಅಂಚನೆ ಫೀಲ್ ಆಪುಂಟು ಅಂತಾರೆ ನಾ ವೀಡಿಯೋ ಇಂತವರೆ ಖುಷಿ ಆಪುಂಡು ಮಸ್ತ್ ಜನ ಪನ್ನೊಂದುಲ್ಲೆರು ಎಂಕ್ಲ ಅಟ್లా ಅಲ್ತು ಪೂರ ಏನೋ ವೀಡಿಯೋಸ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಪುಂಡು ಥ್ಯಾಂಕ್ ಯು ನಿಕ್ಲ ಸಪೋರ್ಟ್ಗೆ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪುಲೆ ಇಂಕ ನಲ್ಲ ಮಸ್ತ್ ವೀಡಿಯೋಸ್ ಪೂರ ಪಾಡುಂಡು ಆಸೆ ಪಿದಾಯಿ ಪೂರ ಪೋದು ನಮಗೆ ತೋಟ ಆಲ್ಮೋಸ್ಟ್ ತೋಟ ಪೂರ ತಿರುಗದೆ ನಿಕ್ಲೇನು ನಾನು ಒಂಚು ತೋಟ ಬಾಕಿ ಉಂಡಾತೆ ಪಿದಾಯಿ ಪೋದು ಬ್ಲಾಗ್ ಮನ್ಪೊಡೊಂದು ಪೂರ ಆಸೆ ಬಟ್ ಇದು ಸಿಚುವೇಶನ್ ಗೊತ್ತೇ ಉಂಡು ನಮ್ಮ ಮಾಮಿಗೆ ಹುಷಾರಿದ್ದಂತಾರೆ ಇಲ್ಲಲ್ಲಿ ಕೂಡ ಅಪ್ಪುಂಡು ಪಿದಾಯಿ ಪಾಯರ ಆಪುಜಿ ನನ್ನ ಹನಿಗೆ ಸ್ಕೂಲ್ ಪೂರ ಸ್ಟಾರ್ಟ್ ಆಪುಂಡು ನಾನು ಅಜ್ಜಿ ಹೋಗ್ಬೇಕು ಇಂಕ ಲಾಗ್ ಮಲ್ಪರ ಆಪುಂಡ ಇಜ್ಜ ಅಂದನೆ ಇಂಕೆ ಗೊತ್ತಿಜ್ಜಿ ಮಲ್ತಿಂಡ ಇಲ್ಲದಲ್ಪನೆ ಮಲ್ಪೊಡು ಬಟ್ ದಿನ ಅಲ್ಲ ದಾದ ಪಾಡುನು ಒಂಚ ಪೂರ ಮೈಂಡ್ ಬರುವುದಿಪ್ಪುಂಡು ಅಂಚದೆ ರೆಸಿಪಿ ಚಾನಲ್ ನೆಟ್ಟಿ ಮಲ್ಪುಗ ಅಂದಿಲ್ಲೆ ಒಂದೈಟೆ ಆಪುಂಡತ್ತೆ ಲಾಗ್ ಮನ್ಪನ್ನಪ್ಪಾಗ ರೆಸಿಪಿ ಚಾನಲ್ ಪಾಡೋಲಿ ಅಂಚದು ಚೂಡು ದಾದ ಪೂರ ಆಪುಂಡು ಲಾಗ್ ಮನ್ಪರ ಆಪುಂಡ ಇಜ್ಜ ಅಂದು ನಿಕ್ಲ ಪೂರ ಸಪೋರ್ಟ್ ಇತ್ತಿನ ಖಂಡಿತ ವೀಡಿಯೋ ಪಾಡ್ರ ಟ್ರೈ ಮಾಡ್ತಾರೆ ಬಟ್ ಅಜ್ಜಿ ಹೋಗ್ಬೇಕಂತ ಏನು ಕನ್ಫರ್ಮ್ ಆಯ್ತು ಅನ್ಪಿಸು ಲಾಗ್ ಮನ್ಪರ ಆಪುಂಡ ಇಜ್ಜ ಅಂದು ಒತ್ತಿಗೆ ಮಸ್ತ್ ಮಂಗ ಆಪುಂಡು ನನ್ನ ಹನಿ ಕೃಷ್ಣ ಕ್ಯಾಮರಾ ತಿರ್ಕೊಂಡು ಬೊಕ್ಕದೆತ್ತು ನನ್ನ ಹನಿಗೆ ಸ್ಕೂಲ್ ಸ್ಟಾರ್ಟ್ ಆಪುಂಡು ಅಂಚನೆ ಮಾಮಿಗೆ ಹುಷಾರಿಜ್ಜಿ ಮಸ್ತಿಗೆ ಪೂರ ಗೊತ್ತೇ ಉಂಡು ಪೂರ ಅಂಚದು ಅಂತೆ ಪ್ರಾಬ್ಲಮ್ ಆಪುಂಡು ನಮಕ್ ನಾನು ಪೆತ್ತ ಕಂಜಿ ಪೂರ ಪಂಡ ಐತ ಬೇಲೆ ಇಟ್ಕೊಂಡು ಇಲ್ಲಿ ತೋಟ ಇಲ್ಲಿ ಬೇಲೆ ತಕ್ಕೊಲು ಬೇಲೆಗೆ ಬರೋದಿಕ್ಕರು ಜೋಕ್ಲು ಇಂಚಿನ ಬೋಕಿ ಜೋಕ್ಲು ಮಾಮಿ ಈ ಜೈನಕ್ಲೆ ಪೂರ ಇಲ್ಲಲಿಕ್ಕೆ ನನಗೆ ಗೊತ್ತಿಪ್ಪುಣತ್ತೆ ಆಲ್ಮೋಸ್ಟ್ ಇತ್ತು ಬೇಲೆ ಇಟ್ಕೊಂಡು ದಾದ ಅಂದು ಇಂಕ್ಲ ಅಲ್ಪ ತೋಟಗಳ ಬೇಲೆ ಆವೊಂದಿಪ್ಪುಂಡು ಗೊಬ್ಬರದಿಪ್ಪುನ ಹೂನುಂಡು ದಾಡ ಆವೊಂದಿಪ್ಪುಂಡು ಇಂಚಿಡ್ದು ಅಡುಗೆ ಮನ್ಪರತ್ತು ಇಂಚಿಡ್ದು ಲಾಗ್ ಮನ್ಪರಲ್ಲತ್ತ ಅಂಚ ಪೂರ ಆಪುಂಡು ಇಂಕು ಸೊ ಗೊತ್ತು ಜಿದಾದ ಪೂರ ಆಪುಂಡು ಏತಾಪುಂಡು ಆತ ಖಂಡಿತ ನಾನು ಲಾಗ್ ಮಲ್ತು ಪಾಡ್ವೆ ನಿಕ್ಲೆ ಪೂರ ಇಂಚನೆ ಸಪೋರ್ಟ್ ಮಾಡ್ತೀನಿ ನಿಕ್ಲೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ ಓಕೆ ಇನ್ನಿತ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಅಂಡಿಂದು ಇನ್ನುವೆ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಕೊರ್ಲಿ ಅಂಚನೆ ಮಾತೇರ್ನ ಕ್ವಶನ್ಸ್ ಇಲ್ಲ ಆನ್ಸರ್ ತಿಕ್ಕೊಂಡಿಂದ ಇನ್ನುವೆ ಅಂಚನೆ ಇನ್ನು ಚಾನಲ್ ಏಟ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿದ್ದು ಚಾನಲ್ ತಂಗೆ ಮಾತಿಗೆಲ್ಲ ಶೇರ್ ಮಾಡ್ಪ್ಲೆ ನಾನು ನೆಕ್ಸ್ಟ್ ಕುಡಂಜಿ ವಿಡಿಯೋ ತಿಕ್ಕಗ ಆತೇಟ ಮಾತಿರಲ್ಲ ಖುಷಿ ಆದಿಪ್ಲೆ ಮಾತಿರಲ್ಲ ಖುಷಿ ಜೀವನ ಜೈ ರಾಧೆ ಕೃಷ್ಣ.